ಯಾರೆಲ್ಲ ಬಂದಿದ್ದೀರಿ ಬೇಗ ಬೇಗ ಬನ್ನಿ. ಅಲ್ಲ ಬಂದಿದ್ದೀರಲ್ಲ ಬೇಗ ಬೇಗ ಬನ್ನಿ, ಬರುವವರು ಬೇಗ ಬನ್ನಿ. ಕರಿಮಣಿ ಎದುರು ಬಾಡ್ಗ. ಹಲೋ ಹಲೋ, ಎಲ್ಲರೂ ಎಲ್ಲಿದ್ದೀರಿ? ಬೇಗ ಬೇಗ ಬನ್ನಿ ಗಾಯ್ಸ್, ಬೇಗ ಬೇಗ ಬನ್ನಿ. ಸೈಡಲ್ಲಿ ನುಕ್ಕುದು ನೋಡಿ. ಬನ್ನಿ ಫ್ರೇಮಿಗೆ ಬನ್ನಿ. ಅಡ್ಡ ಪರಾಪುಂಡ ಓ ಫಸ್ಟಿಗೆ ಅನ್ಪಡಿತ್ನದ. ಹಲೋ, ಬೇಗ ಬನ್ನಿ ಅಲ್ಲ, ಯಾರು ಬಂದಿದ್ರಿ ಗೊತ್ತಾಗ್ತಿಲ್ಲ ಅಲ್ಲ, ಕಮೆಂಟ್ ಹಾಕಿ ಅಲ್ಲ. ಸೀರಿಯಲ್ ನೋಡೋದ್ರಲ್ಲಿ ಬಿಸಿ ಇದ್ದಾರೆ. ಜಯಶ್ರೀ ಟಿ ಹಲೋ. ಹೌದು, ಈಗ ಸೀರಿಯಲ್ ಟೈಮ್ ಅಲ್ಲ. ಯಾವ ಸೀರಿಯಲ್ ಆಗ್ತಾ ಉಂಟು? ಲಕ್ಷ್ಮೀ ನಿವಾಸ. ಬೇಗ ಬನ್ನಿ ಬೇಗ ಬನ್ನಿ, ಬನ್ನಿ ಬನ್ನಿ ಜನರೇ. ಒಂದೇ ಬಂದದ್ದಾ? ಅದೇ ಪ್ರಾಬ್ಲಮ್ ಗೊತ್ತೇ ಉಂಟು. ಎರರ್ ಬ್ರಾಡ್ಕಾಸ್ಟ್ ಲಿಸ್ಟ್ ಅಂತ ಫಸ್ಟಿಗೆ ನೋಟಿಫಿಕೇಶನ್ ಬಂತು, ಹಾಗಾಗಿ ಎಲ್ಲ ಲೇಟ್ ಬರೋದು ಅಂತ ಗೊತ್ತುಂಟು. 4 ಜನ ಆಯ್ತು. ಊಟ ಆಯ್ತಾ ಎಲ್ರದ್ದು? ಅವ್ರದ್ದಾಗಲಿ ಅದಕ್ಕೆ. ಅಕ್ಷಿತಪ್ಪು ಹಲೋ, ಹೇಗಿದ್ದೀರಾ? ಅಕ್ಷರಲ್ಲ ತೋಜಿ ಮಾರೆ ತೋಜ ಈ ಸತ್ಯ ಪರಭಾತರ ಈತು ಮೊಲ ಕಣ್ಣು ನೋಡಿ, ನನ್ನ ಸಣ್ಣ ಕಣ್ಣು, ಇವ್ರ ದೊಡ್ಡ ಕಣ್ಣು, ಆದ್ರೂ ಕೂಡ ಅಕ್ಷರ ಕಾಣುದಿಲ್ಲಂತೆ. ಎಂತ ಅವಸ್ಥೆ ಅಲ್ಲ, ಅಜ್ಜಿ ಆದ್ರು. ಬೇಗ ಬನ್ನಿ ಬೇಗ ಬನ್ನಿ ಜನರೇ. ಏನಾದ್ರು ಕ್ವಶನ್ ಇದ್ರಾ ಕೇಳಿ. ಮತ್ತೆಂತ ನೀವು ಹೇಳಿದ್ದು ಅಂತ ನಾನು ಲೈವ್ಗೆ ಬಂದದ್ದು ಮಾರ, ಯಾರು ಸಹ ಇಲ್ಲ. ವಿನ್ಯಾಸ್ ಕೆ ಹಲೋ. ಒಂದು ಹೇಳಿಕೊಟ್ಟು ನೀವು ಬನ್ನಿ, ಬೇಗ ಬನ್ನಿ ಫಸ್ಟ್ಗೆ. ಹಾಯ್ ರಡ್ಡು ಜನಕ್ಕಲ್ಲ. ಶಾಂತ ಪ್ರವೀಣ್ ಹಲೋ. ಆಯ್ತಾ, ಇವತ್ತು ಫ್ರೈಡೇ, ಎಲ್ರಿಗೂ ಸ್ಪೆಷಲ್ ಇರ್ಲಿಕ್ಕಿಲ್ಲ. ತುಂಬಾ ಜನರು ವ್ರತದಲ್ಲಿ ಇರ್ಬೋದು. ಶುಕ್ರವಾರ ವೆಜ್. ಜೀವಿತಕ್ಕಾಗೆ ದೀಪಿಕಾ ಹಾಯ್ ದೀಪಿಕಾ. ಪ್ರಮೀಳಾ ಹಲೋ. ಇದು ಯೂಟ್ಯೂಬ್ ಅಲ್ಲಿ ಹಲೋ ಅಂತ ಹೇಳ್ತಾರ ಹಾಗೆ. ಹಲೋ, ಯಾರು ಮಾತಾಡ್ತಿರೋದು? ಎಲ್ಲಿಂದ ಮಾತಾಡ್ತಿರೋದು? ಭೂಮಿಯಿಂದ. ಜಾತ್ರೆ ಗಮ್ಮತ್ತ, ಫುಲ್ ಗಮ್ಮತ್ತು ನೋಡಿ. ಗಮ್ಮತ್ತಲ್ಲಿ ಸ್ವರವೇ ಇಲ್ಲ. ಐಸ್ ಕ್ರೀಮು, ಲೈಮ್ ಜ್ಯೂಸ್ ಎಲ್ಲ ಕುಡ್ದು ಹೋಗಿದೆ ಸ್ವರ. ಭಾನುಪ್ರಕಾಶ್ ಬಾಲಕೃಷ್ಣ ಪಿಲಿಬೈಲು ಹಲೋ, ಹೇಗಿದ್ದೀರಾ? ಈಗ ಬಂತ ನೋಟಿಫಿಕೇಶನ್. ಈಗ ಜಾಯ್ನ್ ಆಗ್ಬೋದೆಲ್ಲ. 13 ಜನ ಇದ್ದೀರಾ, ಒಬ್ರು ಲೈಕ್ ಮಾಡ್ಲಿಲ್ಲ. ಶೇ, ನಮ್ಮ ವಿಡಿಯೋಗೆ ಲೈಕ್ ಆಗುದಿಲ್ಲ ಮಾರ್ರೆ. ಇವತ್ತಿದ್ದು ಬ್ಲಾಗ್ ಯಾರೆಲ್ಲ ನೋಡಿದ್ರಿ? ನೋಡಿ, ನೋಡದಿದ್ರೆ ನೋಡಿ, ಇಂಪಾರ್ಟೆಂಟ್ ಆಯ್ತಾ. ಒಬ್ಬರ ಬಗ್ಗೆ ಅಪಹಾಸ್ಯ ಮಾಡೋದು ಸುಲಭ, ಅವ್ರ ಮತ್ತೆ ಅದನ್ನ ಎಷ್ಟು ನರಕ ಯಾತನೆ ಇರ್ತದೆ ಅಂತ ಅವರಿಗೆ ಗೊತ್ತು ಪಾಪ. ತುಂಬಾ ಬೇಜಾರಾಯ್ತಲ್ಲ ಕಾಲ್ ಮಾಡಿ ಅವರಿಗೆ. ಮಾತಾಡುವಾಗಲೇ ಬೇಜಾರಾಯ್ತು ಮಾರ ಅವ್ರ ಹತ್ರ. ನೋಡಿ ಆಯ್ತಾ, ಇವತ್ತಿನ ವಿಡಿಯೋ ನೋಡಿಲ್ಲದ್ರೆ ಫಸ್ಟಿಂದ ಲಾಸ್ಟ್ ತನಕ ನೋಡಿ, ನೋಡದೇ ಇರಬೇಡಿ ಮಾತ್ರ. ತೂತ ಇಡೀ ನಿಜನಾದು, ಭೂತ ಇದೆಯಾ ನಿಜನಾದು? ಮತ್ತೆ ಅದು ನಮ್ಗೆ ಸಹ ಗೊತ್ತಿಲ್ಲ. ಅಲ್ಲಿ ಆಗುವಂತ ಇನ್ಸಿಡೆಂಟ್ ಎಲ್ಲ ನೋಡುವಾಗ ಹೌದು ಅಂತ ಆಗ್ತದೆ ನಮ್ಗೆ ಕೂಡ. ನಮ್ಮ ವಾಯ್ಸ್ ಕೇಳಿಸ್ತಿಲ್ವಾ? ಏನಾದ್ರು ಬ್ರೇಕ್ ಆಗ್ತುಂಟಾ? ಥ್ಯಾಂಕ್ ಯು ಪ್ರಮೀಳಾ. ಭೂತ ಇದೆ ನಿಜನದು ಅಂತ ನಮ್ಮ ಹತ್ರ ಕೇಳಿದ್ರೆ ನಾವು ಹೇಳುದು ಭೂತ ಇದೆ. ಭೂತ ಇದೆ, ಇಲ್ಲಿ ಸಹ ಇರ್ಬೋದು. ಆದ್ರೆ ಎಂತ ಗೊತ್ತುಂಟ, ನಾವು ಇದು ಮೋಟಿವೇಶನ್ ಮಾಡುದಲ್ಲ. ಮೊದ್ಲಿನವರು ಹೇಳುವ ಹಾಗೆ, ಮತ್ತೆ ಕೆಲವೊಂದು ಸಂಪ್ರದಾಯದಲ್ಲಿ ಇರುವ ಹಾಗೆ, ಈ ದೇವಗಣದವರಿಗೆಲ್ಲ ಭೂತಗಳು ಕಾಣುದಿಲ್ಲ ಅಂತ. ಈ ರಾಕ್ಷಸ ಗಣ, ಮನುಷ್ಯ ಗಣ ಎಲ್ಲ ಇರ್ತದಲ್ಲ, ಅವರಿಗೆ ಭೂತಗಳು ಕಾಣುತ್ತೆ. ಅದು 100% ನಿಜ ಆಗಿರ್ಬೋದು. ಯಾಕಂತ ಹೇಳಿದ್ರೆ ನಂಗೆ ಭೂತ ಕಾಣಿಲ್ಲ. ನಂದು ಮನುಷ್ಯ ಎಕ್ಸ್ಪೀರಿಯನ್ಸ್ ಆಗಿದೆ ಅಷ್ಟೇ. ಎಕ್ಸ್ಪೀರಿಯನ್ಸ್ ಆಗಿದೆ. ಮನುಷ್ಯ ನೋಡ್ಲಿಲ್ಲ, ಹೀಗೆ ಪಾಸ್ ಆಗುದು ಮತ್ತೆ ಭೂತ ಇದು ವೇವ್ ಆಗುದು ಅದೆಲ್ಲ ನೋಡ್ಲಿಲ್ಲ. ಬಟ್ ಮನುಷ್ಯರಿಗೆ ಹಿಡಿದದನ್ನು ನೋಡಿದ್ದೇನೆ ಅಷ್ಟೇ. ನಮಗೆ ಪೊಯ್ಯೆಲ್ಲ ದಕ್ಕಿದೆ. ನಂಗೆ ದಕ್ಕಿಲ್ಲ. ನೀವು ಯಾವ್ದು ಗಣ? ಮನುಷ್ಯ ಗಣ. ಹಾಗಾದ್ರೆ ನಿಮ್ಗೆ ಇರ್ಬೋದು, ಇಲ್ಲಿ ಹೋದ್ರೆ ಗೊತ್ತಾಗ್ಬೋದು ನಿಮ್ಗೆ. ಹಂಗೆ ಕಾಣುದಿಲ್ಲ, ಯಾಕಂದ್ರೆ ದೇವಗಣ ನನ್ನದು. ಹ್ಯಾಪಿ ಬರ್ತ್ಡೇ ಅಕ್ಕ, ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಭರತ್ ಬಿರ್ವಾಸ್.
ಅನುರಾಧ ಪೂಜಾರಿ ಮನಪ್ಪಂದೆ ಜೆಪ್ಪುಲೆ ಮಣಿಪ್ಪಂದೆ ಜೆಪ್ಪುಲೆ ದಯಪಂಡರ್ ಗೊತ್ತಾಯ್ಜಿರು ಮಣಿಪ್ಪಂದೆ ಜೆಪ್ಪುಲೆ ಯಾಕಂದ್ರೆ ದಾದನ ಕಮೆಂಟ್ಲ ಪಾರ್ದಿತ್ತರೀರು ಅವ ಅಪ್ಪಗನೆ ಡಿಲೀಟ್ ಆತಂಡು ದಾಯ್ತ ಪೂರ ಪಾತೆರು ಚೆಂಜಿನ ಪೂರ ಪಾರ್ದಿತ್ತಾರು ದಾದ ವಿಷಯ ಪಲ್ಲೆ ಡೈರೆಕ್ಟ್ ಪನ್ಪ ದಾದಂದು ಬೊಕ್ಕ ಸುಳು ಸುಳು ಪಂತಿಜೆಂಕ್ಲು ಒಯ್ಟ್ಲ ಅರ್ಧಾದ ಕಮೆಂಟ್ ಮಾಡ್ದಿತ್ತಾರೆ ಅನುರಾಧ ಪೂಜಾರಿ ಬರ್ತದೆ ಅರ್ಧಾದ ಕಮೆಂಟ್ ಮಾಡ್ದಿತ್ತಾರೆ ಕಡು ಅಲ್ಪ ನೋಟಿಫಿಕೇಶನ್ ಉಂಡು ಬಟ್ ಅಪ್ಪಗನ ಡಿಲೀಟ್ ಆತಂಡು ಡಿಲೀಟ್ ಮನ್ಪುಂಡ ಕಮೆಂಟ್ ಮಾಡೋಡು ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಲಕ್ಷ್ಮಿತಾ ಕಲ್ಲಡ್ಕ ನಾನು ನೋಡಿದೆ ನೀವು ಹೇಳಿದ್ದು ಕರೆಕ್ಟ್ ಅವರ ಕಷ್ಟ ಅವರಿಗೇನೆ ಗೊತ್ತು ಅಲ್ವಾ ನೀವು ಹೇಳಿದ್ದು ಕರೆಕ್ಟ್ ನಾನು ಮಾಲಾಡಿ ಊರಿನವಳೆ ನೋಡಿ ಅಕ್ಕಪಕ್ಕದ ಮನೆಯವರಿಗೆಲ್ಲ ಗೊತ್ತಿರ್ಬೋದು ಏನು ವಿಷಯ ಅಂತ ನಿಜವಾಗಿ ಸಹ ಅವರ ಮನೇಲಿ ಮಾಡಿದ ಅವರಿಗೆ ಗೊತ್ತು ಇರು ತುಳುತಾರ ಅದು ಕನ್ನಡ ವಿಡಿಯೋ ಮಾಡ್ಬೋದತ್ತ ತುಳುಟ್ಲ ಉಂಡು ತುಳುಟ್ಲ ಚಾನಲ್ ಉಂಡು ಆಂಡ ಒಂದು ಕನ್ನಡ ಚಾನಲ್ ಏನಿರ್ತದೆ ಅದು ಕನ್ನಡ ಪಾತಿರೊಂದುಲ್ಲ ಆತೆ ತುಳುಟು ಬಂದಾಗ ತುಳುಟೆ ಪಾತಿರ್ವೆ ತುಳುತ ಚಾನಲ್ ಉಂಡು ತುಲೆ ವಿಜಯ ಕವಿತಾಸ್ ತುಳು ಪಾತಿರ ಕತೆ ಪಂದು ಉಂಡು ಹ್ಯಾಪಿ ಬರ್ತ್ಡೇ ಅಕ್ಕ ಥ್ಯಾಂಕ್ ಯು ಚೈತ್ರ ಕಾರ್ತಿಕ್ ಇನ್ನ ವಾಯ್ಸ್ ಚೇಂಜ್ ಆತನೆ ಅಂದಿ ಇಂದು ಜಾತ್ರೆದ ಐಸ್ ಕ್ರೀಮ್ ಅವನು ಪೂರ ತಿಂದುದು ತುಲೆ ಲಚ್ಚಿ ಬತ್ತಲೆ ನಮ್ಮ ಮಗಳು ಹಾಯ್ ಹಾಯ್ಗೆ ಯಾನು ಕಾಸರಗೋಡ್ದಾಯಿ ಓಕೆ ಓಕೆ ನವೀನ್ ಜೆಕೆ ಹಲೋ ನಬೀಸಾ ಹಲೋ ಶಾಂತರ್ ಪ್ರವೀಣ್ ಹಾಯ್ ಲಚ್ಚುಗೆ ಹಾಯ್ಗೆ ಹಾಯ್ ಬಂಪ್ಲೆ ಹಾಯ್ ಬಂಪ್ಲೆ ಅವಳು ಊಟ ಮಾಡ್ತಾ ಇದ್ಲು ಹಾಗಾಗೆಲ್ಲ ನೋಡಿ ಅಮ್ಮ ಕೂದಲು ಕಟ್ಟಿದ ಅವಳಿಗೆ ದಾದ ಗೊತ್ತುಂಡೆ ನಮ್ಮ ತುಳು ಭಾಷೆ ಬಾರಿ ಕಮ್ಮಿ ಒಂದೊಂದು ಅಂಚ ತುಳುಕು ಜಾಸ್ತಿ ಇಂಪಾರ್ಟೆಂಟ್ ಕೊರ್ಲೆ ಖಂಡಿತ ತುಳುಕು ಇಂಪಾರ್ಟೆಂಟ್ ಕೊರೊಂದುಲ್ಲ ಇಟ್ ಸ್ಪೆಷಲ್ ವಿಡಿಯೋಸ್ ಮಲ್ತೊಂದುಲ್ಲ ಬಟ್ ಇದು ಒಂಜು ವಾರ ಅಂಡಿ ನಾನು ವಿಡಿಯೋ ಪಾಡಂದೆ ದಯಪಂಡ ಇಂಕ್ ಅವು ಫ್ಲೋಡ್ ಬರ್ಪಿನ ತುಂಬಿಡ್ದೆ ಕನ್ನಡ ವ್ಲಾಗ್ ಮಲ್ತುಂಡತೆ ಕನ್ನಡನೇ ಪಾತಿರೋದು ಪೋಪುಂಡು ಬೊಕ್ಕ ಎಂಗೇಜ್ ಹೋತನೆ ಮಾತೆಗ್ಲ ರೀಚ್ ಔಟ್ ಬರ್ಪಣಕ್ಕೋಸ್ಕರ ಕನ್ನಡ ಮಲ್ಪುಣ ತುಳು ಚಾನಲ್ ಉಂಡು ತೂಲೆ ಚೆಕ್ ಮಲ್ಪುಲ ಐಕ್ಲೇಟ ವ್ಯೂಸ್ ಉಂಡು ಖಂಡಿತ ದಿನೋಲ ಐಕ್ಲ ವಿಡಿಯೋ ಪಾಡ್ರೆ ತೂವೊಂದುಲ್ಲೆ ಬಟ್ ನೆಟ್ಟಿ ಅನ್ನೈತೆ ಸಬ್ಸ್ಕ್ರೈಬರ್ ನೆಟ್ ಜಾಸ್ತಿ ಇಪ್ಪು ಅದು ಮಾತ್ರ ನೆಟ್ ಜಾಸ್ತಿ ಇನ್ವಾಲ್ವ್ ಆಗುದಿಲ್ಲ ಆತೆ ಅಂಡ್ ಐಟ್ಲ ಇನ್ವಾಲ್ವ್ ಆಗುದಿಲ್ಲ ಖಂಡಿತ ಎಂಕ್ ತುಳು ತಮಿತು ಮಸ್ತ್ ಅಭಿಮಾನ ಉಂಡು ನಮ್ಮ ತುಳುನಾಡ್ದಕ್ಲ ಅದು ಸುಖಲತಾ ಶೆಟ್ಟಿ ಹಲೋ ಪ್ರಮೀಳಾ ಹಾಯ್ ಬಾಬಾ ಹಲೋ ಪಲ್ಲೆಪ್ಪ ಹಲೋ ಪಲ್ಲೆ ಇರುವರ ವಿಸಿಟ್ ಕೊರ್ಲೆ ಮಾಲಾಡಿಗೆ ವಿಸಿಟ್ ಕೊರಡು ಪಂದು ಉಂಡು ಆ ನೆಂಚಿನ ಗೊತ್ತುಂಡೆ ನಮ್ಮೈತೆ ಪೋದಾಯಿ ಬೊಕ್ಕ ಅಕ್ಲ ಫೇಸ್ ತೋಜುನತೆ ಪೊಕ್ಕಡಕ್ಲೇನು ನನ್ನಲ ತೋಜದು ದಾಯಿಗಕ್ಲೇನೊಂದು ಇರಿಟೇಟ್ ಮಲ್ಪುನು ಅಕ್ಲ ಪಾತೆನಗಲ ಎಂಕಿ ಬೇಜಾರಾಡ ಐಕ್ಯಾನ್ ಕಾಲ್ ಮಂತೀನಿ ಪೋಪುನಗ ದಾಲತ್ತು ನಮಗ ಕೈತಲೆ ಆಪುಂಡು ಮುಲ್ಪ ಒಂಜಿ ಇತ್ತನೊಂಜಿ 15-20 ಕಿಲೋಮೀಟರ್ ಪಾತೆ ಆಡ ಅಕ್ಲಿ ಪೋದಾಯಿ ಬೊಕ್ಕೊಂಡತೆ ಅಕ್ಲೇನು ಫೇಸ್ ತೋಜನು ಗೊತ್ತುಜಿ ತೆನ ವಿಡಿಯೋ ಮಲ್ಪುಡಗ ಬೊಕ್ಕ ಏನಡ ಯಾನ್ ಮೊಬೈಲ್ ಎಡಿಟ್ ಮಲ್ಪುನು ಸೊ ಬ್ಲರ್ ಅನ್ನಗ ಒಂಜಿಂಜಿಂದು ಹಾಪುನು ಅಕ್ಲ ಫೇಸ್ ತೋಜ ನಂಗೆ ಇಷ್ಟ ಇಜ್ಜಿ ದಾಯಿಗೆ ಪಿರ ಅಕ್ಲೇನು ನನ್ನಲ್ಲ ಒಂದು ಮಲ್ತೊಂದು ಪೋಪುನು ಆಲ್ಮೋಸ್ಟ್ ಸೋಷಿಯಲ್ ಮೀಡಿಯಾಕ್ಲೆ ನಲಕ್ಕೊಂದು ಮಂತು ಬಿಡ್ತುನು ಪಿರ ದಾದೆಕ್ಕೊಂದು ಆತ ಐಕೋಸ್ಕರ ಮಾತ್ರ ಪೋವಂದಿನಿ ಇಜಿನ ಪೋತೊಳಿತ್ತಿನ ತೇನಿ ಹಾಯ್ ಸಿಸ್ ಹಲೋ ಮಗು ಯಾರ್ದು ಮಗು ನನ್ನದು ಇದು ಮಗುವಿನ ಚಿಕ್ಕಮ್ಮ ಜೀವಿತ ಕೊಟ್ಟ ಡ್ರೆಸ್ ಲಚ್ಚಿಗೆ ಸೂಪರ್ ಕಾಣುತ್ತೆ ನೋಡಿ ಯಾವಾಗ ನೋಡಿದ್ದು ನಾನು ಹಾಕ್ಲಿಲ್ಲ ವ್ಲಾಗ್ ಇನ್ನು ಸಹ ಗೊತ್ತಿಲ್ಲ ಜೀವಿತ ಕೊಟ್ಟ ಅವು ಇನ್ನ ಪಿರಾವು ಏರಿಯೇ ಮೂಲು ಲೈವ್ ಡಿಪ್ಪುನಾಗ ಮಾತ ಕಿರಿಕಿರಿ ಕುಸಲ್ಗೆ ಬನ್ನಿ ಮೋಸ್ಟ್ಲಿ ಏರು ಡೇಟಾ ಇರಲ್ಲ ಮತ್ತೆ ರೈಜದ ಥ್ಯಾಂಕ್ ಯು ಸೋ ಮಚ್ ಬರ್ತ್ಡೇ ಗಮ್ಮತ್ತಾಂಡೆ ಬರ್ತ್ಡೇ ಸಿಂಪಲ್ ಈ ಸಲ ಆಂಡ 12 ಗಂಟೆ ಲಕ್ಕದುಂಡತೆ ಮುಕುಲು ಬಡ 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 ಬಾಕಿಲು ಬೊಟ್ಟುದು ಬಾಗಿಲೆಲ್ಲ ಬರ್ದುಂಟಲ್ಲ ಉಂಟು ನೋಡಿ ಇವರ ವ್ಲಾಗ್ ಅಲ್ಲಿ ಇರ್ತದೆ ಬಡ ಬಡ ಅಂತ ಬಾಗಿಲೆಲ್ಲ ಬೊಟ್ಟಿ ಇವರೆಲ್ಲ ಇಲ್ಲಿ ಬರ್ಡೇಗೆ ಇದೆಲ್ಲ ಪ್ರಿಪರೇಷನ್ ಮಾಡಿದ್ದು ಗೊತ್ತೇ ಇಲ್ಲ ನನ್ಗೆ ಮಂಗ ಮಾಡಿ 12 ಗಂಟೆಗೆ ಎಬ್ಬಿಸಿ ಕೇಕ್ ಎಲ್ಲ ಕಟ್ ಮಾಡಿಸಿ ಗಿಫ್ಟ್ ಎಲ್ಲ ಕೊಟ್ಟು ಖುಷಿ ಆಯ್ತು ಮಾತ್ರ ಆಯ್ತಾ ಮತ್ತೆಂತ ಇವತ್ತು ಎಡಿಟಿಂಗ್ ಅಲ್ಲೇ ಬ್ಯುಸಿ ಆಗಿ ಹೋಯ್ತು ಇವತ್ತು ಕೆಲಸ ಅಲ್ಲನ ಎಡಿಟಿಂಗ್ ಫುಲ್ ಅದೊಂದು ಪ್ರಮೋಷನ್ ಇದ್ದಿತ್ತು ಸೊ ಹಾಗಾಗಿ ಅದೇ ಎಡಿಟಿಂಗ್ ಅದು ಇದು ಅಂತ ಆಗುವಾಗ ಟೈಮೇ ಸಿಗ್ಲಿಲ್ಲ ಮತ್ತೆ ವ್ಲಾಗ್ ಕೂಡ ಅದೇ ನಾನು ಇವತ್ತು ವ್ಲಾಗ್ ಹಾಕಿದೆ ಅಲ್ವಾ ವಿಡಿಯೋ ಅದು ತುಂಬಾ ಎಂಬಿತ್ತು ಮೊಬೈಲ್ ಸ್ಟೋರೇಜ್ ಎಲ್ಲ ಫುಲ್ ಆಗಿ ಅಲ್ಲ ಮೋನಿಡ್ ಪೂರ ಜಾಗ್ತದೆ ಅವಳಿಗೆ ಊಟ ಎಲ್ಲ ಮಾಡಿಸಿದ್ರು ಹಾಗೆ ಅಲ್ತೂಲೆ ನಾನು ತೂಪಬೆ ಒಂದು ಇನ್ನ ಮೋನೆಡು ಪೂರ ಉಂಡು ಮಗ ಐನ್ ದೆಕ್ಕುದ ಮೋನೆ ಇಡೀ ಮೋನೆಡು ಪತ್ತದಾರತ ಇತ್ತೆ ತುಲೆ ಅಲ್ಲೇ ಹಾಯ್ ಮಂಪುಲೆ ಹಾಯ್ ಇಂಚ ಮಂಪುನು
ಹಾಯ್ ಹಲೋ ಗೈಸ್ ಖುಷಿ ಆಯ್ತದೆ. ನಮಸ್ತೆ ಅಂಪ್ಲಿ, ನಮಸ್ತೆ ನಮಸ್ತೆ ನಮಸ್ತೆ. ಕಿಚ್ಚಿಗೊಲ್ಲಕ್ಲೆ ಕಿಚ್ಚು ಆ ಕೊರಿಯಲ್ಲ ಕಿಚ್ಚಿಗೊಲ್ಲೆ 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 ಕಿಚ್ಚಿಕೊಂಡು ನಾ ಮಾತ್ರ ಇಜ್ಜಿ ಹಾ ಅದು ಜಾಸ್ತಿ ಹೊತ್ತು ನಿಲ್ಲುದಿಲ್ಲ ಅವಳು. ಪೋಲೆ ಪೋಲೆ ಅಂಚಾಡ ಪೋಲೆ ಪೊಪ್ಪೊಲ್ಲೆರಲ್ಲಿ ಪೋಲೆ ಎಂತ ಅಡಿಗಂಡು ಹಾಯ್ ಜೀವಿತಾ ಹಲೋ. ಹಲೋ. ಇತ್ತೆ ಪೋಪುನಲ ಸರಿ ಅತ್ತೆ ಅತ್ತೆ ಹನ್ನೊಂದು ಕರೆಕ್ಟ್. ಎಂಚ ಉಳ್ಳರ್ ವನಸಾಡೆ ದಾದ ಕಾಜಿಪು ನಮ್ಮ ಸೂಪರ್ ಉಲ್ಲ ವನ ಸಾವಡಾತೆ ಮೀನು ಕೋರಿ ಪೂರೊಂಡು. ಸ್ಯಾಟರ್ಡೆ ಹುಲಿಕಲ್ ನಟರಾಜ್ ಪೋರೆಗ್ ಆಯ್ತು ತೆಪ್ಪು ಕುದರೆ ಪೋರಾಡಿ ಅಂದ್ ಪೊಕ್ಕಡ್ ಜನ ಇಟ್ರಸಿ ಆಂಕ್ಲ ಒಂಜಿ ನಮ್ಮ ಕುಡ್ಲ ಲೈವ್ ಆನಗ ತುಯ್ಯ ಇಂಚಿನವು ಇಂಚಿನ ಪೂರ ಬಂತೀನಿ ತೆಲಿತ್ತೊಂದು ಪೂರ ಅವು ಇಂಚಿನ ಒಂಜಿ ಅಕ್ಲು ಗಟ್ಟದಕ್ಲ ಘಟದಕ್ಲೆ ಅಕ್ಲು ಬತ್ತು ನಮ್ಮ ಊರದ ಆಯ್ತು ಅನ್ಪುರ ನಮ್ಮ ಊರದ ಸಂಪ್ರದಾಯ ನಮಗೆ ಗೊತ್ತು. ಆಗಿ ತೀಂಡ 2 ಲಕ್ಷ ಹೊರಡ್ತಕ ಪೂಜೆ ಮಾಡ್ತಾರೆ ಕುಲ ಬಿಡ್ತಾರೆ ಉಚ್ಚರಣೆ ಧರ್ಮ ಮಲ್ತು ಪೋಪೆನೆ ಧರ್ಮ ಮಲ್ತು ಪೋವೆ ಮಾರಲ್ಲ ಧರ್ಮ ಬೇರೆ ಸ್ಟೇಟಸ್ ಅಲ್ಲಿ ನೋಡಿದೆ. ಓಕೆ, ನೀವು ತುಂಬಾ ಯಂಗ್ ಕಾಣ್ತೀರಾ. ಯಾರು? ನೀವೇ ಸತೀಶ್ ಸುಳ್ಯ ಹಲೋ. ಅನುರಾಧ ಪೂಜಾರಿ ಇರ್ ಭೂತ ಉಂಡು ಪನ್ಪರತೆ ಅವು ಪೊಂಜೋನು ತೂನಗ ಇರೆಗ್ ಟೆನ್ಷನ್ ಕಿನತೆಗು ಪೋಯಿಲಕ ತೋಜರ ಅವೇನು ಪನ್ಯಾನ್ ಇಲ್ಲ. ನೀವು ಎಂತ ಗೊತ್ತುಂಟಾ, ಅಲ್ಲಿ ಕರೆಕ್ಟಾಗಿ ನೋಡಿ ಆ ವಿಡಿಯೋ ನೋಡಿ, ಅಥವಾ ಬೇರೆ ತುಂಬ ಚಾನಲ್ಗಳಲ್ಲಿ ಬಂದಿದೆ ಅದರ ಬಗ್ಗೆ ಫುಲ್ ಡೀಟೇಲ್ಡ್ ಆಗಿ ಬಂದಿದೆ. ಅವರು ಖಿನ್ನತೆಗೊಳಗಾಗುತ್ತಿದ್ರೆ ಮನೆಯವರಿಗೆಲ್ಲ ಯಾಕೆ ಕಾಣ್ಬೇಕಿತ್ತು? ಅನುರಾಧ ಇದು ಆ ಕರ್ಮಗೆ ಮೆಸೇಜ್ ಪಾಡ್ನಿ ಡಿಲೀಟ್ ಮನ್ಪುಂಡ ಅಲ್ಲ ಕೂಡ ಡಿಲೀಟ್ ಮಂತಿನ ಪೊಂಜು ಇತನೆ ಪನ್ಪುಂಡು ಇರ್ಲ ಎಡುಕುಲದ ಪದ್ರುಂಡು ಇರೆಗ್ ಸಫರ್ ಆವಂದು ಇರ್ನ ಕೆಕ್ಕಿರ್ ಪದ್ರುಂಡು ಇರೆಗ್ ನಿದ್ರೆ ಮನ್ಪರ ಇರ್ನ ಕೆರ್ಪೆ ಕೆರ್ಪೆ ಪನ್ನುಂಡು ಇರ್ ಕಿನ್ನತೆಗೊಳಗ ಆಪುಜಾರ ಇರ್ ಮಾನಸಿಕ ಆಪುಜಾರ ಪಂಡ ಇರ್ ಆಪುಂಜೋಗು ಪನ್ಪರತ ಫಸ್ಟ್ ನಮ್ಮ ಆಸ್ಥಾನಡು ಯೋಚನೆ ಪುಡು ಪುಟ್ ಯೋರ್ ಶೂಸ್ ಲೆಗ್ ಇನ್ ಅದರ್ ಶೂ ಗೊತ್ತಾಂಡ ಅರ್ಥ ಆಪುಂಡ ಮಾರ್ಲೆರ್ಲಕ ಅಂದ್ ನಿಜವಾದ್ಲ ಅಕಲ ಪರಿಸ್ಥಿತಿ ನಮ ಇತ್ತುದು ನಮ್ಮ ದಾದ ಮಲ್ಪೊಡಿತ್ತಂಡು ಅವು ಒಂಜಿ ಖಿನ್ನತೆಗೊಳಗಾದನೆ ಪಂಡರತೆ ಅಪಗಂಡ ಆರು ಗೊರಿಗ ಆವಡಿತ್ತನು ಇಲ್ಲದಕ್ಲೆ ಮತ್ತೆ ದಯ ತೋಜಿ ಹೊಡಿತ್ತಂಡು ಇಲ್ಲದ ಕೈತಲಕ್ಕೆ ಒಂಜಿ ಟೈಮ್ ಎಂಕ್ಲ ರಾಜನ ಖಿನ್ನತೆಗೊಳಗಾತ ಎಂಕ್ಲ ಅಮ್ಮ ಗಾನಗ ಎನ್ನ ಪೊಪ್ಪ ಗಾನಗ ಅಂಚೆನೆ ಮೇರ್ನ ಅಮ್ಮ ಗಾನಗ ಎಂಕ್ಲ ರಾಜನ ಖಿನ್ನತೆಗೊಳಗಾತ ಅಪಣ ಎಂಕ್ಲ ಮಾನಸಿಕನ ಆ ಮಾನಸಿಕ ಪಂದ ಅರ್ಥನ ಅಂದ್ ಈ ರಾತೊಂದಿತ್ತು ದಾಯಗ ಮೆಸೇಜ್ ಡಿಲೀಟ್ ಮಾಡ್ಕೊಂಡು ದಾಯಗ ಆತ ಬಂಗಡಿಗೆ ಮೆಸೇಜ್ ಪಾಡೋದು ಬ್ಲಾಕ್ ಮಂತ್ ಬಿಡ್ಲೆ ಪೊಂಜೋನು ಪಾರ್ಟಿ ಏಪ್ಪ ಬರ್ಡೇದ ಪಾರ್ಟಿ ಆಂಡತೆ ಪಾರ್ಟಿ ಆಂಡ್ ಅರ್ ಬೆಚ್ಚಡುಲೆ ನನ್ನ ಲೈಕ್ ಒಂಚೂರು ಕೂಲ್ ಅನ್ಪುಗೆ ನನಗೆ ಕಮೆಂಟ್ ಮಾಡ್ತೀನಿ. ಪಾರ್ಟಿ ಆಂಡಿ ಆಲ್ಮೋಸ್ಟ್ ಆಂಡ್ ಪಾರ್ಟಿ. ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಥ್ಯಾಂಕ್ ಯು. ಯಾರ್ದು ಬರ್ಡೇ? ಇವರದು 27 ವರ್ಷದ ಮಗು. 27 ವರ್ಷ ಆಯ್ತು ನನಗೆ ನೋಡಿ. ಯಾರು ಸಹ ಹೇಳುದಿಲ್ಲ ಹುಡುಗಿಯರು ಎಷ್ಟು ವರ್ಷ ಆಯ್ತು ಅಂತ. ನಾನು ಹೇಳಿದೆ. ಅರವಿಂದ್ ಬೋಳಾರ್ ಒಂಜಿ ಕಾಮಿಡಿ ಉಂಡು ಮೂಲು ನಿದ್ರೆ ಡಿಪ್ಪುನಾಗ ಮಾತ ನಿಖಿಲ್ನ ಕಿಕ್ಕಿರಿಂದ ಅಂಚೆನೆ ಲೈವ್ ಡಿಪ್ಪುನಾಗ ಮಾತ ಪಿರವಳು ಕುಲ್ನ ಸಿಸ್ಟರ್ನ ಓ ಹಲೋ ಏರ್ನ ಕಿರ್ಕಿರಿ ಏರ್ನ ಕಿರ್ಕಿರಿ ಏರ್ನ ಪಾತ್ರನ ಬುಡ್ಚಿ ಪನ್ನ ಡೈರೆಕ್ಟ್ ಪನ್ನ ಸೀದಾ ಹಾಕುದು ಪೋಪೇನು ಒಟ್ರಸಿ ಪಾತ್ರ ರುಚಿ ಗೊತ್ತಾಂಡ ಜೋರಿದ್ದಾರೆ. ಮತ್ತೆ ಹೇಳುವಾಗಿಲ್ಲ ಕಿರ್ಕಿರಿ ಯಾಂದಾದ ಇಂಟರಪ್ಟ್ ಮಾಡ್ತಿದ್ದೆ ಕಿರ್ಕಿರಿ ನನಗೆ ಆಕ್ಚುಲ್ ಮ್ಯಾಟರ್ನ ಪಂತು ನಿಜನ ಮ್ಯಾಟರ್ ಪಣದಿಜ್ಜಿ ನಮ್ಮ ತುಳುನಾಡು ದೈವರಾಧನ ಬಗ್ಗೆ ಒರಿ ಬೊಡ್ಚನ ಪಾತ್ರದಲ್ಲಿ ಪಂದ ಐಕದ ವಾಯ್ಸ್ ರೇಸ್ ಮಾಡ್ಪುಜಾರು ಕನ್ನಡ ಬ್ಲಾಗ್ ಮಾಡ್ನಾಗ ಪಂಡ ತುಳುಟು ಮನ್ಪುಲಿ ಪಂದಂದು ನಮ್ಮ ತುಳು ದೈವರಾದ ನಮ್ಮ ವಿಚಾರದಾಗ ಬಂದಾಗ ನಮ್ಮ ಲಕ್ ಪನ್ನೆ ಗೊತ್ತಾಂಡೆ. ನಾವು ಅದಕ್ಕೋಸ್ಕರ ನಿನ್ನೆ ಕೋಡೆಂಕಲ್ ತೂಂದಿತ್ತ ವಿಡಿಯೋ ತೂನಾಗ ಎಂಕ್ಲೆಗೆ ಕೋಪ ಆಗ್ತದೆ ಐಕ್ ಜೀವಿತಾನೆ ಪನ್ನೆ ಐನೊಂದು ವಿಡಿಯೋ ಮಲ್ತು ಪಾಡ್ಗಕ್ಕ ದಾಯಗಕ್ಕಲ ನಮ್ಮನೆ ಪನ್ಪು ನಮ್ಮ ದೇವರ ವಿಷಯದ ಬಗ್ಗೆ ಪಂಡು ಐಕ್ಕೋಸ್ಕರ ಮಾತ್ರ ಎಂಕ್ಲ ಐನ್ ವಿಡಿಯೋ ಮಲ್ತೀನಿ. ಐನ ವಿಷಯ ಪಾತಿರೋದಿಲ್ಲ ಅತ್ತೆ ಕ್ಲಿಪ್ ಹಾಕಿ ಚಂದ ಕಾಣ್ತೆ. ಎಂತಕ್ಕೆ ಯಾವ್ದಕ್ಕೆ ಕ್ಲಿಪ್ ಹಾಕ್ಬೇಕು? ನನ್ನ ಕೂಲಿಗ ಹಣ ಕೊಡ್ತೀರಾ? 20,000 ಆಗ್ತದಂತೆ. ವಿಶ್ ಹ್ಯಾಪಿ ಬರ್ಡೇ ಸಿಸ್. ಥ್ಯಾಂಕ್ ಯು. ಜಾಕೋಬ್ ಸಾಚಿ ಹಲೋ ನವಿಂಜಯ್ ಏರೆಗೆ ಪನ್ಯವು ಬಾಲೆಗ ಓಕೆ. ಮೈ ಸೆಕೆಂಡ್ ಬೇಬಿ ಸೇಮ್ ಏಜ್ ಓಕೆ. ಹಾಯ್ ಹಲೋ ಎಂಚೊಲ್ಲರ್ ಸೂಪರ್ ಈರೆಂಚೊಲ್ಲರ್ ನಮಸ್ತೆ ಶಶಿ ಧನ್ಯಕ್ಕೆ ಹಲೋ ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಥ್ಯಾಂಕ್ ಯು ಧನ್ಯ ಬೀಸಾ ಹಾಟ್ ಕಾಡೆ ಬದಿರು. ಹಾಯ್ ಶಶಿ ನಿಜೆ ವೇರ್ ಬೇಬಿ ವೆಂಟ್ ಬೇಬಿ ಉಲಾಯ್ಪೋತಲ್ ಹುಲಿಕಲ್ಗೆ ಕೊನ್ನ ರಿಪ್ಲೈ ಸೋಕಾತೊಂಡು ಚೆಪ್ಪು ಗುದ್ದೇರೆ ಇಜ್ಜಿನಲ್ಲ ಅದರ ಚೆಪ್ಪು ಗುದ್ದೇರೆ ಏನ ಪಿರವು ಕುಲ್ನ ಪೊಂಡು ಚೂರು ಬೆಚ್ಚಡಿಪ್ಪು ನತ್ತು ಗೊತ್ತಾಂಡೆ ಎಂಕ್ಲು ಕುಲ್ದ ಪಾತ್ರನಾಗ ಇರ್ಬೇಕ ಕಿರಿಕಿರಿ ಮನ್ಪುಂಡು ಪಿರೋಡಿಪ್ಪುನಕ್ಲ ಅಂಚ ಮನ್ಪುಂಡು ಬೆಚ್ಚ ಅವನಕ್ಲ ಬೆಚ್ಚ ಆಪುಂಡು. ಕರೆಕ್ಟ್. ಅವು ಇರ್ಪುಂಡು ಡಿಲೀಟ್ ಮಾಡ್ತೀನಿ ಮೆಸೇಜ್. ಅದರ್ಶಾದಿ ದಾಯ್ತ ಪಾತ್ರ ಗೊತ್ತುಜಿ. ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಥ್ಯಾಂಕ್ ಯು. ಹ್ಯಾಪಿ ಬರ್ತ್ಡೇ. ಥ್ಯಾಂಕ್ ಯು ನವೀನ್ ಕೆ ಥ್ಯಾಂಕ್ ಯು. ಹೈಸಿ ಸೋಲ್ ಸುದ್ದಿ
ಆರ್ಚೂರು ಜಾತ್ರೆ ಬಿಸಿ ಇತ್ತೀರಿ ಅಂದ್ ಭಾಗ್ಯಸ್ ವ್ಲಾಗ್ಸ್ ಹಲೋ ಇರೆಗ್ 27 ವರ್ಷನ ಅಂದ್ ಗೊತ್ತಾಬ್ಜ 35 ಎಲ್ಲ ಕೊಟ್ಟ ಸ್ವೀಟ್ 35 ಎಲ್ಲ ಕೊಟ್ಟ. ಓಕೆ ಓಕೆ ಡನ್, ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು. ಎಂತ ಅವರ ಹೆಸರು? ಆಯನ್ ಇರೆಂಕ್ ನೆರ್ದ ಯಾನ್ ಬುಲ್ಪುವೆ ನೆರ್ನತ್ ಫ್ಯಾಕ್ಟ್ ಪರ್ನಿ ಬ್ರೋ ಬ್ರೋ ಅಸಿಸ ಗೊತ್ತುಜ್ಜಿ ಫ್ಯಾಕ್ಟ್ ಪನ್ನಿ. ನೈಸ್ ಟಾಕಿಂಗ್ ಇರೆಗ್. ಸುರೇಶ್ ಸುರಿ ಹಲೋ ಹಲೋ ಹಲೋ. ಫಸ್ಟ್ ಟೈಮ್ ಇರೆನ ಲೈವ್ಗೆ ಬೈದೆ. ಥ್ಯಾಂಕ್ ಯು ನನ್ನ ಬರೋದೇ ಫಸ್ಟ್ ಟೈಮ್ ಬೈದಾರತ ಅಂಜನ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಅನ್ಪಲೆ ವಿತ್ತುಂಡದುಲೆ ರೆಡ್ ಅಂಜನಿ ಬಟನ್ ಎನ್ನೊಂದು ಚಾನಲ್ ಉಂಟು ಜೀವಿತ ತುಳು ಟಾಕ್ಸ್ ಅಂಡ್ ಕನ್ನಡ ಟಾಕ್ಸ್ ನಡೆಲ್ಲ ಸಬ್ಸ್ಕ್ರೈಬ್ ಅನ್ಪಲೆ. ಒಂಜಿ ಮಂತಲ್ಲಿ ಸದ್ಯ ಲಕ್ಷ್ಮಿತ ಕಲ್ಲಡ್ ಕಾವನ ಸಾಂಡ್ ಪಾಲ ಬುಲ್ಪಲ್ಲ ಅನ್ನಲ್ಲಿ ಉಲ್ಲರತ ಫುಲ್ ಮೋನೆ ಆತುಂಡ ಅಂದತೆ ಮೋನು ಮೋನು ಬಂಡ. ಹ್ಯಾಪಿ ಬರ್ತ್ಡೇ. ಥ್ಯಾಂಕ್ ಯು GN ಬೈ. ಹಾಯ್ ಹನ್ಸಿಕಾ ಕುಸಲ್ಗೆ ಪನ್ಪುನಿ ದಾಯ ಬೆಚ್ಚ ಬೆಚ್ಚ ತಿಜ್ಜಿ ಶೇ ಅಲ್ಲಿ ಪಾತಿರ್ನೇನೆ ಪಾಟೆರ್ನೆ ರೀಕನೆಕ್ಟ್ ಆಡದ. ಊಟ ಆಯ್ತು, ನಿಂದಾಯ್ತಾ? ಅಯ್ಯನ್ ಅವ್ರೆ ಹ್ಯಾಪಿ ಬರ್ತ್ಡೇ ಗರಂತಕ್ಕ. ಥ್ಯಾಂಕ್ ಯು ಸೋ ಮಚ್ ಹನ್ಸಿಕಾ. ಮಗಲ್ನ ಅಪ್ಪೆ ಗೋಚರ ಇಂಚಿಗೊರ್ಲಲೆ ಮಗ ఒక దాయిత ಬಂತೀನಿ ಸಬ್ಸ್ಕ್ರೈಬ್ ಆತ ಸಿಸ್. ಥ್ಯಾಂಕ್ ಯು. ಉಂಡಾ ಕುಸಲ್ಗ ಬನ್ನಿ ಆದಿಪ್ಪು ತಿತ್ತಲೆ ಅನ್ನೆ ಉಲ್ಲೇರಿ ಆ ಬಾಲೆ ಪತ್ತೊಂದೇರು ಆರು ಕುಸಲ್ಗ ಬನ್ನಿ ಆದಿಪ್ಪೊಡು ಜೀವಿತ. ಯಾನ್ ಕುಸಲ್ಗ ರಿಸೀವ್ ಅಂತ ಪಕ್ಕಡ ಬನ್ನಿ ಯಾನ್ ಸೀರಿಯಸ್ ಬನ್ನಿ. ವಾಟ್ ಸ್ಪೆಷಲ್ ಫಿಶ್ ಆ್ಯಂಡ್ ಚಿಕನ್ ಸಾಂಡೆ ಸಾಂಡ್. ಓಕೆ ಪಾರ್ಟಿ ಕೊರ್ಕ ಬಲೆ ಇಲ್ಲಾಡುಂಡು ಪಾರ್ಟಿ. ಹ್ಯಾಪಿ ಬರ್ತ್ಡೇ ಕೊಯ್ತಕ್ಕ. ಥ್ಯಾಂಕ್ ಯು ಧನಂಜಯ್ ಅವರೇ. ಶಶಿ ಮಲೆನಾಡು ವ್ಲಾಗ್ಸ್ ಓ ಚಾನಲ್ ಅರೆನ ಗೊತ್ತಾಯ್ಜಿ. ಜೀವಿತ ಬಿರುವಾಜ್ ತುಳು ಟಾಕ್ಸ್ ಇರ್ ಜೀವಿತ ಬಿರುವ ಬಂದ್ ಪಾಡ್ಲೆ ಫಸ್ಟಿಗೆ ಬರ್ಪುಂಡಿರಿ ಕೇನುಜಿ ಅಕ್ಕ ಅವು ಮ್ಯೂಟ್ ಆದಿತ್ತಂಡು ಪಾರ್ಟಿ ಆವಡು ಕೊರ್ಕ ಅಣ್ಣೆ ಒಲ್ಲೇರು ಮೂಲೆ ಉಲ್ಲೇರು ಅಮ್ಮೆರ್ನ ಅವರ ಫೇಸ್ ತೋಪಲೆ ಶಿಶ್ ಅಮ್ಮೆರ್ ಗಾಡಿ ಉಲ್ಲೇರು ಬಿಜಿ ಉಲ್ಲೇರು ಬಾಲೆ ಬುಲ್ತೊಂದುಂಡು. ಜೀವಿತಕ್ಕ ಲೈದರ್ ಬರ್ತ್ಡೇಗೆ ಜೀತಕ್ಕ ಲೈದರ್ ಬರ್ತ್ಡೇಗೆ ಆರ್ ಜಾತ್ರೆಗೆ ಬರ್ತಿತ್ತೀರ ಅಂಜನಿಗುಲ್ಲ ಜಾತ್ರೆ ಬರ್ತಿದ್ದ ಕುಲ್ಲಿನಿ. ಹಾಯ್ ಅಕ್ಕ, ಹೌ ಆರ್ ಯು? ಹಲೋ, ನಾನು ಫೈನ್, ನೀವು ಹೇಗಿದ್ದೀರಿ? ಯತೀಶ್ ಕುಮಾರ್ ಅನ್ನೇರ್ನ ವಾಯ್ಸ್ ಕೇನುಜಿ ತೆಗೆಂಡದೆ ಕೇಂಜ ವಾಯ್ಸ್ ಇತ್ತೆ ಕೇಂಡು ತುಪ್ಪದೆ ಅಲ್ಲ ಅಲ್ತದೆ ಹಾಯ್ ಮನ್ಪ್ಲೆ ಒಂಜಿ ಹಾಯ್ ಮನ್ಪುಲೆ ಅಲ್ತರದು ತಿರ್ಗಲೆ ಕೈನು ಹಾಯ್ ಅನ್ಪುಲೆ ಯಾರಾ ಬಿಸಿ ಬಾಲೆನ್ ಗೊಬ್ಬವನಿಟ್ಟು ಬಿಸಿ ಉಲ್ಲೇರು ತುಲೆ ಎಂಕ ಲೈವ್ ಬರ್ರೆಗೋಸ್ಕರ ಆರಿನಿ ಬಾಲೆನು ಅಂತ ಉಲ್ಲೇರು ಅರ್ಧ ಗಂಟೆ ಟೈಮ್ಗೆ ಎದ್ದು ಬೈದೆ ತುಲೆ ಅರ್ಧ ಗಂಟೆ ಅವನು ಬರ್ತಂಡು. ಗಮ್ಮತ್ ಬರ್ತ್ಡೇ. ಹಲೋ ಇರೇಗ ಯಶಸ್ವಿ ಗಮ್ಮತ್ ಬರ್ತ್ಡೇ ಗಮ್ಮತ್ ಅದೇ ಇರ್ಫಾನುಡು ಗಮ್ಮತ್ ಅದು ಅಕ್ಕ ಎನ್ನ ಮಾಮಿ ಲೆಕ್ಕಡ್ಲ ಇರೇಗ ಹ್ಯಾಪಿ ಬರ್ತ್ಡೇವೆ. ಥ್ಯಾಂಕ್ ಯು. ಓಕೆ ಗೊತ್ತಾಂಡತೆ ಸಬ್ಸ್ಕ್ರೈಬ್ ಆಪೆ. ಓಕೆ ಹಲೋ ಹಿರಿಯಕ್ಕಲು ಪನ್ನ ಒಂಜಿ ಪಾತೆರ ದಾದ ಪಂಡ ನಮ್ಮ ದೈವಲೆನ್ ಸಿನಿಮಾ ನಾಟಕ ವೇಸಪಾರ್ದು ದಲಿತೆರ್ನ ಕಲಿಯುಗ ಅಂತ್ಯ ಆಪುಂಡು ಪೊರ್ತು ಗಿಟ್ಟ ಬರ್ತುಂಡು ಲೆಕ್ಕಗೆ. ಕರೆಕ್ಟ್ ಅವು ಕರೆಕ್ಟ್ ಬಂಡಾರ್ ಮಾತೆಲ್ಲ ಉಂಡಿತ್ತೆ ಏತ್ ಪಂಡಲ ಆತೆ ಯೂಟ್ಯೂಬ್ ಉಡ್ಲ ವ್ಯೂಸ್ ಔಟ್ ಪಂಡು ಪಾಡ್ದೇರು ಬೊಕೆಂಚಿನ ಒಟ್ರಾಸಿ ಒಂಜಿದಾಯ್ತಾನಂತನ ಮುಲ್ಪ ಪಂಚಾಂಡಿಗೆ ಆತ ತೂದು ಆಯ್ತಾ ಕಾರ್ನಿಕನೆ ಪೋತುನ ಅಲ್ಲ ಕಾನಿ ಓಲೆ ಒಂಜಿ ಒರಂಬ ಕೊರಗಜ್ಜೆ ಇತ್ತನೇನು ಪತ್ನೆದ ತೋಜಿನೆ ಪಂಡ ಅವು ಪೂರ ಒಂಜಿ ತೋಜವನ ವಿಷಯ ಕಾರ್ನಿಕ ನಮಕ್ ಗೊತ್ತಿತ್ತನ ಅತ ಅವು ಕಾರ್ನಿಕ ತೋಜವನ ಇಂದುವ ನಮಕ್ ಗೊತ್ತಿತ್ತನ ಇಡೀ ಊರುಗು ಕೆಲವೊಂದು ಚಾನಲ್ ದಕ್ಕಿಲ್ಲ ದಾದಾಂಡ್ಲ ಒಂಜಿ ಇಂಟರ್ವ್ಯೂ ಮಂತಿರಿನ ಐಕ್ ಪುದರ್ ಪಾಡ್ನೆಂಚ ಕೊರಗಜ್ಜನ ಪವಾಡದಿಂದ ಲೈಫ್ ಚೇಂಜ್ ಆಯ್ತು ಬೊಕ್ಕ ಇನಿ ಫಾರ್ ಎಕ್ಸಾಂಪಲ್ ತೂಲೆ ಪನ್ಪ್ಯಾನ್ ಇನಿ ಒಂಜಿ ಹಾಸನದ ಜನ ಬೈದಿನಿ ಇಡೆಗ್ ಕಾಸ್ಕೇನೊಂದು ಬೈದಿನಿ
ಅಮ್ಮ ಹಾಗೆ ಆಗ್ತದೆ ಹೀಗೆ ಆಗ್ತದೆ ಜೀವಿತನ ಬಗ್ಗೆ ಕೆಲವು ಬಡ್ಡೆ ಎಂಕೊಂಜಿ ಗುರಿ ಉಂಡಿಗೆ ಅರ್ಜರ್ಕೊಂತಿನ ಗುರಿ ಅಂಚಾನ್ ಪೆರಲಿಗೆ ಇಂಚಾನ್ ಪೆರಲಿಗೆ ಇಂಕ್ಲದಲ್ಲ ಜಾತಕ ತೂಲೆ ಬಂತೆ ಜಾರೆ ಎಂಕ್ಲ ಮೋನೆ ತೂದು ಪಟ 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 ಬೇರೆ ಲಾಸ್ಟ್ ಎಂಜಿನ ಗೊತ್ತುಂಡೆ ಆ ಜನ ಪಂಡಿನಿ ಎಂದಮ್ಮ ಇಂಕ್ಲೆಗ್ ಕಾಸು ಕೊರಿಯ ₹20 ಕಾಸು ಕೊಂಡು ಯಾರು ಜಾ ಪೊಕ್ಕಡೆ ನಟ್ಟೊಂದು ಮತ್ತೆ ನಾತಿ ಕೊರೋಡು ಜಾಸ್ತಿ ಕೊರಿಯರ ಬಲ್ಲಿ ದಯಪಡೆ ಬೆನ್ನು ತಿನ್ನೋಡು ಏಪಲ್ ನಟ್ಟೊಂದು ಬಾರಿಯರ ಬಲ್ಲಿ ಒಂಜಿ ಪ್ರಾಯ ಆತನ ಪಂಡ ಪ್ರಾಯಣ ಮಸ್ತದಲ್ಲ ಪ್ರಾಯ ಆತಜಿ ಬೆನ್ಪುನ ಪ್ರಾಯನೇ ₹20 ಕಾಸು ಕೊಂಡು ಐ ಕಾಜನ ಪನ್ನ ತೂಲೆ ಮುಲ್ಪ ಇಂಗ್ಲ ಕೊರಗಜ್ಜನ ಒಂದು ಮಲ್ತೊಂದುಲ್ಲ ಕೊರಗಜ್ಜನ ಇದು ಮಾಡ್ತಿದ್ದೇವೆ ಇದಕ್ಕೆ ದಾನ ಮಾಡಿ ತುಂಬ ಜನ 150 500 ಆ ಥರ ಎಲ್ಲ ದಾನ ಮಾಡಿದ್ದಾರೆ ನೀವು ಕೊಡಿ ಅಂತ ಅಲ್ಲ ನಾನು ಅದಕ್ಕೆ ಕೇಳಿದ್ದೆ ಕೊರಗಜ್ಜ ಯಾವಾಗ ಹಾಸನಕ್ಕೆ ಬಂದದ್ದು ಅಂತ ನೋಡಿ ಕೊರಗಜ್ಜನ ಹೆಸರಲ್ಲಿ ಕೂಡ ಹಣ ಮಾಡ್ತಿದ್ದಾರೆ ಹೀಗೆ ಆಗೋಗುಂಟಲ್ಲ ನನಗೆ ಸರಿ ಬೈದಿದ್ರೆ ನಾನು ಮಾತ್ರ ಎಂತ ನೀವು ಈ ಥರ ಎಲ್ಲ ಜನರಿಗೆ ಮೋಸ ಮಾಡೋದು ಕೊರಗಜ್ಜನ ಹೆಸರಲ್ಲಿ ಯಾಕೆ ಹೀಗೆಲ್ಲ ಮಾಡ್ತೀರಿ ಕೊರಗಜ್ಜನ ಬಗ್ಗೆ ನಮಗೂ ಗೊತ್ತಿದೆ ಇಲ್ಲೇ ಉಂಟು ನಮ್ಮ ಮಾಣಿಯಲ್ಲೇ ಉಂಟು ಕೊರಗಜ್ಜ ದೈವಸ್ಥಾನ ಹಾಗಂತೇಳಿ ಘಟ್ಟಕ್ಕೆ ಆಗೋದು ಅಂತ ಕೇಳಿದೆ ಯಾರು ಆ ವಿಷಯ ಪನ್ನೆ ಎಂದು ಗೊತ್ತಾಯ್ತು ಅಂದ್ರೆ ಯಾನ್ನ ಡ್ರೈವ್ ಬಿರುವೇರು ಅಲ್ಲೇ ಬಿರುವೇರಿಗೆ ಲಕ್ಷ್ಮೀತ ಕಲ್ಲಡ್ಕ ಹಲೋ ಇರನಾ ಹೀರೋ ಬಿಸಿ ಎಸ್ ಬಿಸಿ ಫುಲ್ ಬಿಸಿ ಆರಾಧ್ಯ ಡ್ರಾಯಿಂಗ್ ವರ್ಲ್ಡ್ ಅನ್ನ ಸಾಂಡ್ ಅಯನ್ ಮುಜಿಯನ್ ಹನ್ಸಿಕಾ ಪಿ ಆರ್ ಕನ್ನಡಿ ಬರ್ತಿರ್ದಿಲ್ಲ ಕೇಕ್ ಕಟ್ಟಿಂಗ್ ಆಂಡೆ ಕೇಕ್ ಕಟ್ಟಿಂಗ್ 12 ಗಂಟೆಗೆ ಆತಲಿ ಮಾರ್ನಿಂಗ್ 12 ಗಂಟೆಗೆ ಬಾಲೆನ್ ತೋಜಾಲೆ ಸಿಸ್ ಬಾಲೆನ್ ತೋಜಾವಳಿಗೆ ತೋಜಾಲೆ ಹಾಯ್ ಬಂಪ್ಲೆಮ್ಮ ಹಾಯ್ ಬಂಪ್ಲೆ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಬಂಪ್ಲೆ ಹಾಯ್ ಗೈಸ್ ಪಲ್ಲೆ ಹಾಯ್ ಗೈಸ್ ಪಲ್ಲೆ ಹಾಯ್ ಕಿಚ್ಚು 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 ಅಲೆ ಕಿಚ್ಚಿಲ ಕೊರಿಯಲ್ಲ ಕಿಚ್ಚು ಕಿಚ್ಚು ನಮಸ್ತೆ ನಮಸ್ತೆ ಅಂಪ್ಲೆ ನಮಸ್ತೆ ನಮಸ್ತೆ ಬಾಲೆನು ತೋಜ್ ಪಾಲೆ ಸಿಸ್ ತೋಜಾಯ ಕಾಂತಾರ 2 ಎಲ್ಲ ಸಪೋರ್ಟ್ ಮಲ್ಪೋಚಿ ಐಟ್ ದೈವ ಎತ್ತನ ಖಂಡಿತ ಸಪೋರ್ಟ್ ಅನ್ಪೋಜ ಪಂಡ್ರ ಹಾಕ್ತಿದೆ ಪಂಡಾಕ್ಲೆಗ್ ಮಾತ್ರ ಬುದ್ಧಿ ಬರ್ತುಪ್ಪು ದೈವ ತೋಜ ರಿಪ್ಪ ಇರೋದು ಹಾಕ್ಲೆಂಗೆ ಗೊತ್ತಿಚ್ಚ ಪಕ್ಕ ಕೇನು ನೈಸ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಇಂಚಿನ ಬ್ಲೂ ಕೊರ್ಪುಜಾರೆ ಪಂಡ ಕೇಂತೆ ಪಲ್ಲೆ ಜೀವಿತ ಮೂಲೆ ಉಲ್ಲೇರಿ ಸಿಸ್ಸೀರೋ ಒಂಜಿ ಸಾಂಗ್ ಪನೊಲಿಯ ಲಾಸ್ಟ್ ಟೈಮ್ ಪಂಡ್ಲಕ ಸಾಂಗ್ ಪಂತ ಲಾಸ್ಟ್ ಟೈಮ್ ಪಂಡಿನಕ ಸಾಂಗ್ ಪಂತಾರೆ ಎಂಕಿತ್ತೆ ಸಾಂಗ್ ಪಂಡಿಯರ್ಲ ಒಯ್ಕಲ ತುಲೆನ ದೊಂಡೆನೆ ಸಮಜ್ಜಿ ಶೀತಲ ವಾಯ್ಸ್ ಪೋತುಂಡು ಖಂಡಿತ ನೆಕ್ಸ್ಟ್ ಟೈಮ್ ಪಂಪೇವೆ ತುಳುನಾಡು ನಮ್ಮ ದೈವಲು ಬೇತೆ ದಿಕ್ಕಗಲ ಪೋಲು ದೈವದ ಪಾರ್ದನನೆ ಪುಂಡು ಅನ್ನಂದು ಹಾಯ್ ಅಕ್ಕ ಹಾಯ್ ಜೀವಿತ ಸಿಸ್ರಿ ಅಲ್ಲಿ ಲೈವ್ ಕೊರಂಡ ಉರಿಯೋಗು ಚಾನಲ್ ಚಾನಲ್ ಬ್ಲೂ ಕೊರಂಡ ಇಂಚಿನ ಒರಿಯೋಗೋರಿ ಚಾನಲ್ ಸಬ್ಸ್ಕ್ರೈಬ್ ಅಂದ ಗೊತ್ತಿದೆ ಹಾಯ್ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಶ್ವೇತಾ ಕಬಕ ರಾಮು ಹಾಯ್ ಹನ್ಸಿಕಾ ಜೀವಿತಕ್ಕನ ಗಿಫ್ಟ್ ಉಂಡು ಜೀವಿತಕ್ಕನ ಗಿಫ್ಟ್ ನನಕ ನೋಡು ಒಂಜಿ ಕಂತಿತ್ತೆ ಅವಳಿ ಮೇನ ಜೀವತುನಗ ಕೊಡ್ತೇರೆ ಎಂಗೊಂಜಿ ಗಿಫ್ಟ್ ಕೊಡ್ತೇರೆ ಐನೆಲ್ಲ ತೋಪ ಬನಿಕ್ಲೆಗ್ ಅವೆ ಖಂಡಿತ ತೋಪ ಅರೆಗೆ ಶಾಕ್ ಆವದುಂಡು ಬೊಕ್ಕ ಎಲ್ಲ ಗ್ಯಾರಂಟಿ ಎಲ್ಲದ ಬ್ಲಾಗರ್ ಫನ್ ಪ್ಯಾನಿಕ್ಲೆಗ್ ದಾಯ್ತ ಗಿಫ್ಟ್ ಬಂದು ಜೀವಿತಕ್ಕೊನ ಗಿಫ್ಟ್ ಬಾಲೆ ಕೊಡ್ತಿ ನೆನಪಂತಲ್ಲೇ ನಾನು ಬಾಲೆ ಕೊಡ್ತೀನಿ ಹೆಂಗ್ ಕೊಡ್ತಾರೆ ಫನ್ ಪ್ಯಾನ್ ಎಲ್ಲುಂಡು ಅಪ್ಪಗ ಒಂಜಿ ಪೋಪುನಿ ಲೈವ್ ಹಾಯ್ ಹಲೋ ಕಾಂತಾರ ಬತ್ತಿ ಬೊಕ್ಕ ಮಾರ್ಕೆಟಿಂಗ್ ಆತನು ಪೂರ ಅಂದ್ ಯಾನು ಮೈಸೂರುಡು ಬೇಲೆ ಮಲ್ಪುನ ವಿಷಯ ದಾದ ಪಂಡ ಮೈಸೂರುಡು ಕೊರಗಜ್ಜನ ದೈವನ ಕಟ್ಟುನಕಲು ಇನ್ನು ದೈವಸ್ಥಾನ ನೆಲಸ ಮಾತನು ಬೊಕ್ಕ ದಾದ ఆయన కుటుంబం వీధికి రాయదను కరెక్ట్ ఒక మంత అన్య మంత్ర ఓటిపి పెరాకలు అంచెన డైరెక్ట్ ఆದ ನಟ್ಟು ಜೇರು ದೇವನ ಪುದರ್ ಪಂಡದು ಕಾಸುಕೇನು ఒక ಬಯ್ಯ ಕಾಸು ಮತ್ತೊಂದು ಬಾರು ಗೊಪ್ಪು ಕರೆಕ್ಟ್ ಬಂಡರಿ ಎನ್ನ ಅಮ್ಮ ಉಂಡತೆ ಕೊರಗಜ್ಜನ ಪುದರ್ ಪಂಡಕ್ಕೆ ಪಿರ 20 ರೂಪಾಯಿ ಕೊಡ್ತೇರು ದೂವೆ ಆಪಿನಿ ನಮ್ಮ ಉಲ್ಪದಕ್ಲೆ ಇಂಚ ಗೊತ್ತುಂಡೆ ಆ ದೇವನ ಪುದರ್ ಪಂಡ ಕೊಟ್ಲೆ ಆ ದೇವರಿಗೆ ಆತ ಪಣದು ಕೊರ್ಪುನು ಆಂಡ ಕಲ್ತನಕ್ಕೆ ಪುರ ಗೊತ್ತುಪ್ಪುನು ಮುಗುಲ್ ಬಂದ್ಪುಣೆ ಮಂಗೆ ಅಂದ್ ಈ ಇಲ್ಲದಕ್ಲೆ ಪುರ ಆಕ್ಲಿಗೆ ಗೊತ್ತುಪ್ಪು ಜತೆ ಪ್ರಾಯದಕ್ಲೆ ಮತ್ತೆ ಗೊತ್ತುಪ್ಪು ಜತೆ ಆಕ್ಲಿ ಕಾಸು ಕೊಡ್ದು ಬಿಡ್ತೇರು ಒಂದು ಆಪಿನಿ ಇಂದೆ ಬೊಕ್ಕೊಂಜಿಂಡಿತ್ತೆ ಒಂಜಿ ಈತಿ ಎಲ್ಲ ಚೀಟಿ ಮಾತು ತರ್ಪೇರು ಎಂಕಲು ನೆರೆ ಬತ್ತದು ಎಂಕಲೆಗ್ ಕಷ್ಟ ಬತ್ತದ ಅಂಚದ ಎಂಕ್ಲೆಗ್ ಸಹಾಯ ಮನ್ಪುಲೆ ಅಂದ್ ಅತ್ ಮಾತೆಲ್ಲ ಬಂಗಡಿಪ್ಪುನಕ್ಲೆ ಮಾತೆಲ್ಲ ಬೆಂದು ತಿನ್ಪುನಕ್ಲೆ ಮುಗುಲ್ ದಾಯ್ತೆಗ್ ಬತ್ತದ ನಟ್ಟುನು ಬೆನ್ಪುನಕ್ಲೆ ಮಾತೆರ್ಲ ಇದೇ ಎನ್ನ ಅಮ್ಮನೆ ತುಲೆ ಇತ್ತೆ ಬಾಲ ಇತ್ತಿನ ಮಾತ್ರ ಇಲ್ಲ ಉಳ್ಳೇರು ಆರ್ಲ ಬೇಲೆ ಪೋಂದಿತ್ತೇರು ಅರೆಗೆ ಅವಶ್ಯಕತೆ ಜಾಣಲ ಬೇಲೆ ಪೋಂದಿತ್ತೇರು ಬೆಂದು ತಿನ್ಪೋಂಡು ತಿನ್ನೋಡು ಪನ್ಪಿನ ಒಂದು ಉದ್ದೇಶ ಪತ್ತು ನಟ್ಟೋಡ ಹೊಕ್ಕಡೆ ಚಂದ ಅಕ್ಲೆ ಕಾಸು ಕೊಡ್ದೆ ಮನಿಪದ ಉಳ್ಳೆಡ್ಡೆ
ಏತ ಟೈಮ್ ಆಡು ಇರ್ ಲೈವ್ ತಿಕ್ಕಂದೆ ಯಾನು ಕೋಡೆನ ದಾನ ಬತ್ತಿತ್ತೆ ಲೈವ್ಗೆ. ಹಾಯ್ ಅಕ್ಕ, ಹ್ಯಾಪಿ ಬರ್ತ್ಡೇ, ಥ್ಯಾಂಕ್ ಯು ಸೋ ಮಚ್. ಗಿಫ್ಟ್ ವ್ಲಾಗ್ಡ್ ಪಂಡೇರು ಎಲ್ಲದ ವ್ಲಾಗ್ ಪಂಪೇನ್ ಕಾಂತರ 2 ಇಯರ್ಲ ಸಪೋರ್ಟ್ ಮಲ್ಪೋರ್ಚಿ. ಓಕೆ, ಹ್ಯಾಪಿ ಬರ್ತ್ಡೇ, ಥ್ಯಾಂಕ್ ಯು ರಾಮು. ಹ್ಯಾಪಿ ಬರ್ತ್ಡೇ. ಓಕೆ, ಲಾಸ್ಟ್ ಬರ್ಚಾವೆ. ಸ್ಟ್ಯಾಂಡರ್ಡ್ ಮಾಡರೇಷನ್, ಥ್ಯಾಂಕ್ ಯು. ಕೊರ್ಚಿ ಎಂಜಿ ಸ್ಟ್ಯಾಂಡರ್ಡ್ ಮಾಡರೇಷನ್. ಜೀವಿತ ಸಿಸ್ತ ಅದೇ ಪಾತೆರು ಚೆರೈನಿ ಎಕಡ್ ಪುಟ್ಟ ಪಾತೆ ಬಡ ಬಡ ಬಾತಿರ ಐಕ್ ಪಂಡ್ರೆ ಕಿರಿಕಿರಿ ಮನ್ಪೆ ಪೆರಾಡುಗುಲ್ಲಾರು ಐನೇ ನಿಮಿಷ ಎಪ್ಪುಲು ಮಾಲ ಚೂರು ನಂತೊಂದುಲ್ಲಾಲ ಟೈಮ್ ಕೆಂದು ಬತ್ತೀನಿ ತುಲೆ ಕನ್ನಡದಕ್ಕಲು ದೈವದಪ್ಪುದರ ಪಂಡೇರಣ ಸರಿ ನೆರಲೆ ಬೊಕ್ಕ ಅಕ್ಲೇನ ಒಂಜಿ ವಿಡಿಯೋ ಮಲ್ಪಲೆ ತುಳು ಸಂಘಟನೆ ಉಂಡು ಅಕ್ಲೇನ ವಿಡಿಯೋ ಸೆಂಡ್ ಮನ್ಪಲೆ ಬೊಕ್ಕ ಪೂರ ಅಕ್ಕಲ್ ತಗೊಂಡೇರು ಕರೆಕ್ಟ್ ಎಂಕಲ್ ಬಿಡ್ ಪೂಜಾ ಎಂಕ ಆತ ನಂಬಿಕೆ ಜಿದೆ ಗೊಯ್ಟಿ ನಂಬಿಕೆ ಗೊಯ್ಟಿ ನಂಬಿಕೆ ಇಜ್ಜದ ನಾವು ದೈವದ ಮಿತ್ತ ಕುಲತ ಮಿತ್ತ ಎಕ್ಸ್ಪ್ಲನೇಷನ್ ಕೊಡ್ಬೇಕು ನಾನು ಫ್ರೀ ಇಲ್ಲ ಬೆರಲೇರು ಯಾರು ಲೈವ್ ಹಿಡಿದು ಫೋನ್ ಎಲ್ಲ ಬೆರಲೇರು ಪನ್ಪರೇಕ ಆನ್ಸರ್ ಫೋನ್ ರೈಟ್ ಸೈಡ್ ಒತ್ತುಂಡ ಚಾನಲ್ ಆಕ್ಟಿವಿಟಿ ಬುಕ್ಕ ಲಾಸ್ಟ್ ಸ್ಟ್ಯಾಂಡರ್ಡ್ ಮಾಡರೇಷನ್ ಉಂಡು. ಸರಿ ಸರಿ ಹೊಸ ಅಪ್ಡೇಟ್ ಹೂ ಬೈದು ಖಂಡಿತ ತೂತುಜಿ ಪನ್ನ ಎಡ್ಡಾಡ ತೂಪಾದೆ. ಜೀವಿತ ಪಾತೆಣ್ಣ ನೇಪೊರ್ಲು. ಎಸ್ ಜೀವಿತನಿಗಾಗಿ ವೇದಿಕೆ ಹೇಳಮ್ಮ. ಎಂತ ಮಾತಾಡ್ಬೇಕು ಒಂದು ಟಾಪಿಕ್ ಕೊಡ್ಲಿ ಪಾತೆರು ಸದ್ಯಕ್ಕೆ ಪಾತೆರು ಮೂರು ಇಜ್ಜಿ ಆನೆ ಪಲ್ಲೆ ಪಲ್ಲೆ ದಾದ ಪಾತೆರೋಡು ಒಂದು ವಿಷಯ ಪಲ್ಲೆ ಪಾತೆರುವೆ ಹ್ಯಾಪಿ ಬರ್ತ್ಡೇ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಆಗ್ತಾನೆ ಲುಕ್ ಬ್ಯಾಕ್ ಅಟ್ ಯುವರ್ ಇಯರ್ ಟು ಸೆಲೆಬ್ರೇಷನ್ ಬದಿ ಎರಡಲ ಇನ್ನ ಪಿರವು ಕುಲ್ನ ಪೊಣ್ಣು ಬುಡಿ ಇರ್ನ ಬಾರಿ ಬೆಚ್ಚದಾರು ಡೈರ್ ಈರು ಬುಡಿಯರ್ ಇನ್ನ ಬುಡಿಯರುಂಡಲ್ಲ ಇನ್ನ ಪಿರಾವು ಕುಲ್ಲುನ ಹೊಣ್ಣು ಬುಡಿಯರು ಆರ್ನ ಪುದರ ಜೀವಿತ ಪಂದಿ ಅಂದಂದು ಬೆಂಡ್ರೆ ಸಣ್ಣ ಇದನ್ನ ಸಣ್ಣಕ್ಲಿ ನಡತಿ ಪಂಡ ಕೆಲವರ ಕುಲಕಸು ಬೆಂಚಪುನ್ ಪಂಡ ನಡತಿ ನೋಡಿ ಪನ್ಪನ ಕೆಲವೊಂದು ಕುಲಕಸು ದಿಪ್ಪುಡು ಆಡ ನಡು ತಿನ್ ಪುಲಕದಿನ ಮಲ್ಲೆಜ್ಜಿ ಆ ದೈವದ ಪುದರ್ ಪನೊಂದು ಕೊರಗಜ್ಜನ ಸಂಕಲ್ಪ ಇಟ್ಕೊಂಡೇನೆ ಕೊರಗಜ್ಜನ ಸಂಕಲ್ಪ ದಿವಂದಿತ್ತುಂಡ ಆಯ್ಕೆ ಇರುವರ್ಪೇ ಕೊರನಲ್ಲ ಯಾವುಂಡು ಗೊತ್ತಾಂಡೆ ಪ್ರತಿಯೊಬ್ಬರಿಗೆ ಹೃದಯ ಕೊರಡು ಪಂದಿಜ್ಜಿ ಎಂಕೊಂದು ಇರುವ ಕೊರ್ರಾಗ ಅದ ಅಪ್ಪುಜಿ ಮಕ್ಳು ಕೊಡ್ತಾರೆ ಆಗ ಅಂಚಿನ ಎಡ್ಡಂಚಿನ ಆಗಾತುಂಡ ಅಂಚಿನ ಪನ್ಪುಂಡ ಆಯ್ ಪಂತು ಯಾನ್ ಸ್ವಂತ ಮಗಳ ಹತ್ತು ಬಂದು ಪಂತು ಆ ಎಂಕ್ಲಿನ ಸ್ವಂತ ಮಗಲ್ ಪಂದಿನದೆ ಗೊತ್ತಾಗ ಅಮ್ಮನ ವಾ ಮಾರ್ಲಿ ಒಟ್ಟಾಸಿ ಬರೋದಿಲ್ಲ ಜೀವಿತನ ಮೆಗ್ಗೆ ಜೀವಿತನ ಮೆಗ್ಗೆ ಇಲ್ಲಡಲ್ಲಿ ಬೈಜೆ ಜೀವಿತನ ಜೀವಿತನ ತೀತ್ ಮಸ್ತ್ ಪೊರ್ಲು ತೋಜುವರು ಇರೇಗ ಕೂಲ್ಗೆಡ್ಡೆ Hi, I'm watching from Dubai. Happy birthday. Thank you, Kishore Salyan. Shashi Malad Vlogs. Yenna 10:15 live ippondu free third bale 5 minutes ittadu polave. Sure. 1 rupees ನೆನಪಿಯೊಳ್ಳೆ ಶಶಿ ಮಲೆನಾಡು ₹1 ಕೊರ್ಪು ಜಾಡೆ ನಮ್ಮ ಕೊರ್ಪೇರು ದಾಯ್ತ ಅನ್ಪುಣೆ ನನಗೆ ಕಾಲ ದೇವೇನ ಪುದರ್ ಪಂಡೆ ಯಾರು ಅಂಡ್ ಮಂಗೆ ಅದು ಕೊರ್ಪೇರು ಮಸ್ತ್ ಅದಿ ಪಂಟೆ ಏರಣ್ಣ ಬತ್ತೇರಣ್ಣ ಒಂಚೂರು ತೂವೊಲ್ಲೆ ಆರು ನೀರು ಕೋರ್ಲೇದಲ್ಲ ಸೀದಾ ಬೋದು ಕೊರುವೇರು ಹಂಚಿನ ಮುಖೇಂಜಿ ಹೋಗ್ತಾರೆ ಒಂಜಿ ಕಡೆ ಇನ್ಸಿಡೆಂಟ್ ಆತೀನಿ ಪೇಪಾಡ ಟಿವಿಡ ಓಲ ಸೂತಿನಿ ಎಂಚ ಗೊತ್ತನೆ ಏರಾಣ ಮುಲ್ಪ ಇತ್ತಾರ ನಿಕ್ಲೆಗ್ ಜಸ್ಟ್ ಪನ್ಪಿನಿ ಈತ ನಮ್ಮ ಬರ್ಪೇರತೆ ಕುಂಟು ಕೊರ್ಲೆ ಪೂರ ಬರ್ಪೇರತೆ ಒಂಜಿ ಕುಂಟು ದೆತೊಂದಿಗೆ ಫಸ್ಟ್ಗೆ ಆ ಸಿ ಕ್ಯಾಮೆರಾ ಗೊತ್ತಾದ ರೆಕಾರ್ಡ್ ಆಗ್ತದೆ ಗೊತ್ತಾಯಿನ ಫಸ್ಟ್ಗೆ ಆ ಪೊಂಜು ಬತ್ತದು ಕುಂಟು ಕೊರ್ನೆಗೆ ಕುಂಟು ಕೊನೋದುಂಡತೆ ಆ ಪೊಂಜೋನು ವಶೀಕರಣ ಮಂತದು ಆ ಪೊಂಜು ಕೇಂಡೆ ಪಂಡದು ಪೂರ ಬಂಗಾರ ಕಾಸು ಮಾತ ಕೊಡ್ತೀನಿ ಪೂರ ಅವು ಸಿ ಕ್ಯಾಮೆರಾ ರೆಕಾರ್ಡ್ ಆಗಿಟ್ಟು ಗೊತ್ತಾಂಡು ಬಂಗಾರ ಪೂರ ಓಡೆ ಮಾಡ್ದು ಮಾತು ಬಂಗಾರ ಕಲಾವತನ ತೂನಾಗ ಬಂಗಾರ ಕಳವಾತ್ರ ಮಾಡೋದು ತೂನಾಗ ಸಿ ಕ್ಯಾಮೆರಾ ಗೊತ್ತಾಯ್ತು ಹೋದ್ರೆ ಇಲ್ಲದ ಪೊಂಜೋಯ್ ಮಾತ ಕೊಡ್ತೀನಿ ವಿಷಯದಾದ ಪಂಡ ದುಮ್ನಾನಿ ಬತ್ತದು ಕುಂಟು ಕೊಡೋತನು ಪೊಂಜು ಒಂದು ಕೇರ್ನ ಕೂಡ್ಲೆ ಕೊರಿಯರ ಗೊತ್ತಿಜ್ಜಾನೆ ಕೊರಿಯರು ಐನು ವಶೀಕರಣ ಮಂತದಿಗೆ ಪೂರ ಕೊಡುತ್ತೇರು ನಾನು ಇಟ್ಟು ಪರಡು ತೂತೀನಿ ನ್ಯೂಸಿನ ಆರ್ಟಿಕಲ್ ಬರ್ತಿದ್ದಾನೆ ಓದಂದೆ ಒಂದು ಒಂಜಿ ಪರಡ್ಲ ಓದೋಡು ಜರ್ನಲಿಸ್ಟ್ ಆಯ್ನಕ್ಕು ಮೊದ್ಲೆ ಓಲ್ಪಾಡ್ದು ಬೋಂಡು ₹1 ಜೀವಿತ ಏಪಲ ಪಾತೆರೋಡೆ ಆರು ಮಸ್ಸೆತ್ತು ಬರ್ಡೆ ಬೈದೆರೋಕೆ ಚಂದ್ರಾಸ್ ಹಸಗೌಡ ಹಲೋ ಜೀವಿತಕ್ಕನ ಬೆಗ್ಗಿ ಒಲ್ಲೇರು ಆರ್ ಬೈಜೆ ಅಕ್ಕಲಕ್ಕಲು ನಮಸ್ತೆ ನಮಸ್ಕಾರನ್ನ ಆಯ್ಸಿಸ್ ಹಲೋ ನಮಸ್ತೆ ಮನೋಜರೇ ಆದರ್ಶ್ ಶೆಟ್ಟಿ ದಾದ ವಿಷಯ ಲೈವ್ ಜಾಯಿನ್ ಆದ ಚೂರು ಲೇಟ್ ಆಡ್ ವಿಷಯದಾದಪ್ಪ ಬನ್ನಗ ಬರ್ತದೆ ಈಗಲ ಇಕ್ಕತ್ತು ಲೈವ್ ಜಾಯಿನ್ ಆಯ್ತು ಇಡಿತ ವಿಡಿಯೋ ತುಲೆದು ಪನ್ಯರೆ ನಮ್ಮ ನೆತ್ತ ಬಗ್ಗೆ ಎತ್ತು ಪಂತೇರು ಮಾಡೋದು ದೈವ ಆಯ್ತ ನೆತ್ತ ಬಗ್ಗೆ ಐಕೋಸ್ಕರ ಆತೆ ಅಕ್ಕ ಎರಡು ಮರತ್ತರ ಲಚ್ಚು ಹಾಯ್ ದಿನೇಶರೇ ಇರನಜಿ ಮನಪೆರ ಹಾಪುಂಡ ಇರಜಿ ಲೈವ್ ಬರೋದಿಪ್ಪಾರು ನಮಸ್ಕಾರ ಜೀವಿತ ದಾದೆ ಗಿಫ್ಟ್ ಕೊರಿಯರ್ ಸೀಸ್ ಐನತ್ ಬೇಗ ಪನ್ಪೆ ಲಾಗಡೆ ಪನ್ಪುಣೆ ಅರೆಗೆ ಕನ್ಫ್ಯೂಸ್ ಆದನು ದಾದ ಪಂದು ಅಣ್ಣ ಮಲ್ಲ ಗಿಫ್ಟ್ ಕೊಡ್ತೇರಿ ಆ ಪನ್ಪೆನಿಗ್ಲೆ
ಅನ್ನ ಕನ್ಫ್ಯೂಷನ್ ತುನಗ ಅಲ್ಲ ಕೊರ್ತಿಜೇರದು ನೆನ್ನೊರ್ಚಿ ಖಂಡಿತ ಕೊಡ್ತೇರು ದಾದ ಕೊಡ್ತಕ್ಕ ಏನೇ ಇಡಿಕ್ಲೆಗ್ ಸರ್ಪ್ರೈಸ್ ಆದ್ ವ್ಲಾಗ್ ಡೆ ಪಂಪೆ ಓಕೆನಾ. ನಮಸ್ಕಾರ ಉಮಾಕಾಂತ್ ಕುಂದಾಪುರ ನಮಸ್ಕಾರ. ಓ ಎತ್ತೊಂದು ಪೋಲೆ ಮುಲ್ತಳೆ ತೊಂದಲೆ ಓ ಸಿರೆನ ವಾಯ್ಸ್ ಒಂಜಿ ಸಾಂಗ್ ಪಲ್ಲೆ ಲಾಸ್ಟ್ ಟೈಮ್ ಸಾಂಗ್ ಮಾಡ್ತಾರೆ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಎಕ್ಕೆ ಸ್ವರ ಪೋತುಡು ಯಾ ಪಾತೆರೆ ಬಾರಿ ಮಾತಾಡುದುಲೆ ಮೂಕುಡು ಪಾತೆರದುಲ್ಲೆ ಸೀತಾ ದೆಮ್ಮ ಮಾತ ಬದಿದನು ಒಟ್ಟಿಗೆ ಬೈದನು ಪೂರ. ಓ ಈ ವಿಷಯ ಅದೇ ಇದು ಒಂಜಿ ವಿಡಿಯೋ ಮಲ್ಪಲೆ ಓ ನೆತ್ತದೆ. ಓಕೆ ಓಕೆ. ತುಳುನಾಡು ಬಂಗಾರದ ಮಾಣಿಕ್ಯಲು. ಥ್ಯಾಂಕ್ ಯು ಮನೋಜರೇ. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಕವಿತಕ್ಕ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸಿಸ್ಟರ್ಸ್ ಬರ್ಪೆ ಬಾ ಎಲ್ಲವೇ. ಗುಡ್ ನೈಟ್ ಗುಡ್ ನೈಟ್. ಹಾಯ್ ಹಲೋ ಹ್ಯಾಪಿ ಬರ್ತ್ಡೇ ಕವಿತಕ್ಕ. ಥ್ಯಾಂಕ್ ಯು ಆದರ್ಶರೇ. ಪ್ರವಿತ ಪೂಜಾರಿ ಅರೆಗೆ ನೆನಪೇ ಇಜ್ಜತೆ ಇಜ್ಜಿಗೆ ನಸೀಸ್ ಏರೆಗ್ ಅನ್ನೇರು ಎನ್ನ ಅನ್ನೇರು ಒಳ್ಳೆರು ತುಯ್ಯಾರಾ ಒಂಜಿ ಹಾಯ್ ಮನ್ಪುಲೆ ಹಾಯ್ ಮನ್ಪುಲೆ ಕಣ್ಣನಿ ಅವ್ರು ಬಿಸಿ ಇಲ್ಲೇರು ಬಾಲದೊಟ್ಟಿಗೆ ಬಿಸಿ ಇಡಲೇರು. ಸೊ ಸಾರಿ ಹಾರರ್ ಸ್ಟೋರಿ ಏ ಪನನ ಆಯ್ನತ್ ಬೇಗ ಪನ್ಪೆ ಮಸ್ತ್ ಪ್ರೀತಿ ಕೊಡ್ತೇರ ಅವು ಯಾವ ಗಿಫ್ಟ್ ಅದೇ ಖಂಡಿತ ಜಾಸ್ತಿ ಹಾರರ್ ಸ್ಟೋರಿ ಏ ಪನನ ಖಂಡಿತ. ಹ್ಯಾಪಿ ಬರ್ತ್ಡೇ ಅಕ್ಕ ಭವ್ಯಶ್ರೀ. ಥ್ಯಾಂಕ್ ಯು ಶುಭಾಶಯಗಳು. ಥ್ಯಾಂಕ್ ಯು ದಾದ ಸ್ಪೆಷಲ್ ಇನಿ ಸ್ಪೆಷಲ್ ಚಿಕನ್ ಬೊಕ್ಕ ಫಿಶ್. ಹಾಯ್ ಪ್ರೀತಿ ಯತೀಶ್ ಕುಮಾರ್ ಕೀಪ್ ಸ್ಮೈಲಿಂಗ್ ಆಲ್ವೇಸ್ ಇಸ್. ಥ್ಯಾಂಕ್ ಯು ಸವಿತಾ ಪಿ. ಹಲೋ ಪವಿತ್ರ ಪೂಜಾರಿ ಬಾಬು ಲೆರ್ಸಿಸ್ ಬಾಬುನು ಮುಲ್ಪ ಬೈಕ್ ತಿರ್ಗ ಅವನುಲೇರೇನ ಕಂಡನಿ ಬಂಗಾರ ಲೆಪ್ಪಲೆ ತೂಪೇರಾರು ಅಂದು ಬಂಗಾರತ್ತು ಬೊಲ್ಲಿಲೆತ್ರಲ್ಲ ಅದು ತೂಪಿಜೇರು ಕಂಡನಿ ಲೆಪ್ಪುನೆ ಕಂಡನಿ ಲೆತ್ರನೆ ಕಂಡನಿ ಬಿರಿಯರ್ ಮಿನಿ ಕೊರಿಯರ್ ಅದೇ ಗಂಡಾಗ ಕುಡ್ಚೆಲ್ಲ ನೆಂತಿದ್ದಾರೆ ಇಜ್ಜಾರು ವಾರಗು ಇಜಿನ ತಿಂಗೊಳ್ಡೋರ ಇಜಿನ ಪಾಂಡಲ ಓರ ಮಾತ್ರ ಬಿಯರ್ ಬರ್ಪುನಿ ಏಪಲ ಅಣ್ಣ ಬಿಯರ್ ಬೋರ್ಡಾಗೆ ಕಾಮೆಂಟ್ ಇಡ್ಕೆ ಏನೊಂದು ಇಲ್ಲ ಬಿಯರ್ ಬೋರ್ಡ ಕಮೆಂಟ್ ಇಡು ಪಡಸಾಂಡ ಅವಡತ್ತೆ ಬಂತೀನಿ ಕಾಲಿ ಕೋಲಿ ಬಿಯರ್ ಕೇಂದ್ರ ಟೈಟಲ್ ಬರ್ತೀನಿ ಅಲ್ಲೇ ಜೀತ ಅರೆ ಕೋಪಾರ ಬಿಡುತ್ತೆ ಕಾಲಿ ಕೋರಿ ತಿಂದ್ರೆ ಬರ್ಪಿನಿ ಏರಿಯೇ ಕಾಲಿ ಕೋರಿ ತಿಂದ್ರೆ ಮುರ ನಿತ್ತೆನ ವೆಜ್ ಆನಿಲ ಎತ್ತೇರು ಹೆಂಗ್ರ ಇಲ್ಲ ನುಪ್ಪಿಜ್ಜ ಅರೆ ಅಲ್ಲಿ ಎತ್ತಿರೇಟ್ ಬರ್ತೀನಿ ಅದು ಕೋರಿ ತಿನ್ನೋದು ಬರ್ತೀನಿ ಅಂತವೆ ಬಾಂಬೆ ಮಾಮಿದ ಅವಸ್ಥೆ ಗೊತ್ತುಂಡೆ ಇತ್ತೆ ತೂಪೇರುದುಲೆ ಲೈವ್ ಬಾಂಬೆ ಮಾಮಿದ ಅವಸ್ಥೆ ಪಂಡ 11 ಗಂಟೆ 59 ನಿಮಿಷ ಎಪ್ಪುನಂಗನೆ ಕಾಲ್ ಫಸ್ಟಿಗೆ ದೆಪ್ಪೆರಾಯ್ಜಿ ಮೊಕ್ಕಲು ಪೂರ ಬಾಕ್ಲು ಒಟ್ಟೊಂದು ಇತ್ತೇರು ಎತ್ತನಾಗ ಹ್ಯಾಪಿ ಬರ್ತ್ಡೇ ಅರೆಗೆ ನೆನಪಿತ್ತು ನಾವು ಅಲ್ಲಿ ಮಾರೆ ಯಾರು ಸ್ಟೇಟಸ್ ಪೂರ ತೂಪಿಜರು ಗೊತ್ತಾಂಡೆ ಅರೆ ನೆನಪಿತ್ತದು ಪಾಪ ವಿಶ್ ಮಾಡ್ತೇರು 11 ಗಂಟೆ 59 ನಿಮಿಷ ಮುಟ್ಟ ಎಚ್ಚರಿಗೆ ಇತ್ತದು ಪಾಪ ವಿಶ್ ಮಾಡ್ತೇರು ಮಾಮಿ. ಥ್ಯಾಂಕ್ ಯು ಮುಲ್ಪರ್ದೆ. ಕೆಂಚಿನ ಜೀವಿತಕ್ಕ ಎಂಚ ಉಳ್ಳಾರು ಹುಷಾರಿಜ್ಜಂಡ ಈ ತರ ನೆಂಕ್ ಬೈದು ಕವಿತಕ್ಕನ ಮೆಗ್ಗಿ ಒಲ್ಲೇರು ಆಯ್ಚೇಚ ಗಣೇಶ್ ಪ್ರೋ ಪಾರ್ಟಿ ಮಲ್ಪಗ ಒಂಚಿ ವ್ಲಾಗ್ ಮನ್ಪುಲೆ ಅಪಗಪಗ ಪೋಪುನ್ ಮಾರಶ